ನಮಸ್ತೆ ಮಂತೆರೆಗ್ಲ ಎಂಚೊಲ್ಲರು ಇನ್ನಿ ಒಂಜಿ ಕತೆ ಪನ್ಕಂದು ಮಂತೆ ದಡ್ಡೆನ ಅತ್ತು ಬಡವೆ ದಡ್ಡೆನ ಅಂದೊಂಜಿ ಕತೆ. ಏತ್ ಜನಕ್ಕೆ ಕತೆ ಇಂದು ಇಷ್ಟ ಆಪುಂಡು, ಏತ್ ಜನಕ್ಕೆ ಕತೆ ಮನಸ್ಸಿಗೆ ತಲುಪುನು ತೂಕ ಗೈಸ್. ಇರಾಗ ಏತ್ ಗೊತ್ತುಂಡು ಆತು ಎಂಕ್ಲು ಕತೆ ಪನ್ಪೆರಾರು ಅದ ಶ್ರೀಮಂತ ದಡ್ಡೆನ ಬಡವೆ ದಡ್ಡೆನ ಅಂದ ದಾದ ಗೊತ್ತು ಇತ್ತಂಜಿ ಅನ್ನೊಂದು ಉದಾಹರಣೆ ಕೊರ್ಪೈತೆ ದುಡ್ಡಿತ್ತು ನಂಡ ಇತ್ತೆ ನಮ್ಮತ್ತೆ ದುಡ್ಡಿಜ್ಜು ಬನ್ಕ ಇತ್ತು ಈರಡ ದುಡ್ಡುಂಡು ಎನಡ ದುಡ್ಡಿಜ್ಜು ಬನ್ಕ ಇಜ್ಜಿ ಜಂಚೆ ಕೊಡ್ತೀನಿ ನಿನ್ನಡ ದುಡ್ಡುಂಡು ಎನಡ ದುಡ್ಡಿಜ್ಜು ಎನಡ ಮಿತ್ತು ಒಂದಿಪ್ಪ ದಾಯಿಗೀರು ನಿನ್ನಡ ದುಡ್ಡುಂಡು ಅಂಚ ದಾಯಿ ಗೊತ್ತುಂಡೆ ಇತ್ತೆ ದುಡ್ಡಿತ್ತು ನಾನು ದುಡ್ಡಿಜ್ಜನ ಎಲ್ಲ ಕೇವಲ ತೂಪೇರು ಆಯ್ತು ಎಂತ ಒಂಜಿ ಉದಾಹರಣೆ ಕೊರ್ಪೆ ಎರಡಂಜಿ ಮಲ್ಲ ಚೈನ್ ಉಂಡು ಪಂಡದು ಉಂಡತ್ತ ಎರಡಂಜಿ ಮಲ್ಲ ಚೈನ್ ಉಂಡು ಪಂಡದು ಈರದ ರೈಸ್ ಉಂಡು ಆಪುಜಿ ಪಂಡ ಇರಡ ದುಡ್ಡಿಪ್ಪುಂಡು ಇರಡೆಲ್ಲ ಬಂಗಾರ ಉಂಡು ಐನ್ ಪಂಡ ತೊಜಪ ಹೋಜಾರು ಪಂಡ ಏನಡ ಬಂಗಾರ ಉಂಡು ಅತಿ ಏನಡ ದುಡ್ಡು ಉಂಡು ಈಗ ತೊಜಪ ಹೋಜಾರು ಯಾನೊಂದು ತೊಜಪ ಒಂದಿಪ್ಪೆ ಅನ್ನ ಮಲ್ಲ ಗತ್ತು ಕೈಕ್ ಕಂಟೇಲ್ಗ್ ಕೆಬಿಕ್ ಮತ್ತೆ ಪಾಡೊಂದಿಪ್ಪೆ ಅಂಡ್ ಎರಡ ಇಪ್ಪುಂಡು ಈರೈನ್ ತೋಜಾವುಜಾರು ಪಂಡ ಏನಡ ಬಂಗಾರ ಉಂಡು ಪುರಂಡು ಕೆಲದಕ್ಲು ಜಾಸ್ತಿ ಇತ್ತುಂಡ ಒಂದು ತಕ್ಷಣ ಪಂದು ಉಂಟು ಏನಡ ಅಂಚೆ ಉಂಡು ಇಂಚೆ ಉಂಡು ಅವೇ ಸ್ಟೋರಿ ಒಂದು ಕತೆ ಇಟ್ಲ ನೆಟ್ ಮ್ಯಾಚ್ ಆಪುಂಡು ಅವು ಸ್ಟೋರಿ ಏನಿತ್ತ ಪನ್ಯ ಸ್ಟೋರಿ ಇಲ್ಲ ಒಂದು ಕತೆದ ಸ್ಟೋರಿ ಇಲ್ಲ ಫುಲ್ ಮ್ಯಾಚ್ ಆಪುಂಡು ಏಚನಕ್ಕೆ ಮನಸ್ಸಿಗೆ ತಲುಪುಂಡು ತೂಕ ಏಚನಕ್ ಅಂದೊಂದು ಆನ್ಸರ್ ಮಲ್ಪಿರು ತೂಕ ಒಂದು ಅಂದೊಂದು ಒಂದು ಸ್ಟೋರಿ ಪನ್ನಿಗ್ಲು ಕರೆಕ್ಟ್ ಅಂದೊಂದು ಓಕೆ ಅಂದು ಏರ್ಪುರ ಪನ್ಪಿರು ತೂಕ ಓಕೆ ತಂಗ ಪ್ರತಿ ಊರಿಲ್ಲ ಕಮೆಂಟ್ ಬಂದ್ಬಿಡು ಅಂದು ಇರ ಪನ್ಯ ಕರೆಕ್ಟ್ ಒಂದು ಕತೆಂದು ದಾದಾಗೆ ಕತೆ ಬಂಡ ದಾದಾದಿಪ್ಪು ಬಡವೆ ದಡ್ಡೆನ ಶ್ರೀಮಂತೆ ದಡ್ಡೆನ ಅಂದು ಅಂಜಿ ಎಲ್ಲಿಯ ಸ್ಟೋರಿ ಒಂಜಿ ಎಲ್ಲಿಯ ಎಂಕ್ಲೆ ಗೊತ್ತಿತ್ತು ಮತ್ತ ಸ್ಟೋರಿ ಪಂಡ ಒಂಜಿ ಕತೆ ಪನ್ಕ ಪಂಡದು ನಿಕ್ಲೆಗ್ಲ ಒಂಜಿ ಕೇನಾರ ಇಂಟ್ರೆಸ್ಟ್ ಇಪ್ಪುಡು ನೆನ್ನು ಬೇನ್ ಕತೆ ಎಂಕ್ಲನ ಸ್ಟಾರ್ಟ್ ಮಲ್ಪಲಿ. ಒಂಜಿ ಊರುಡು ಒಂದು ಶ್ರೀಮಂತರ್ನ ಹುಡುಗಿ ಪಂಡ ಅವ್ರು ರಿಚ್ ಪಾರ್ಟಿ ಮಲ್ಲ ಫ್ಯಾಮಿಲಿದಾಗಲ ಹುಡುಗಿ ಇಂಜಿನಿಯರಿಂಗ್ ಕಾಲೇಜ್ ಕಲ್ತೊಂದಿಪ್ಪೆ ಆಯ್ ಕಾಲೇಜ್ ಓಪನ್ ಜಾಸ್ತಿ ಆಯ್ ಹೋಟೆಲ್ ಡೇ ಇಪ್ಪು ಜಾಸ್ತಿ ಬೇಲೆ ಅಲ್ಪ ಆಯ್ ರಿಚ್ ಪಾರ್ಟಿ ಮರ ಹೋಟೆಲ್ ಬೇಲೆ ಅಲ್ಪೇನ ಪಂಡ ಹೋಟೆಲ್ ತಿಂಡಿ ಚಾಪರ ಪುರ ಡೈಲಿ ಬರೋಂದಿಪ್ಪಿ ಕಾಲೇಜ್ ಹಿಡ್ದು ಜಾಸ್ತಿ ಹೋಟೆಲ್ ಡೇ ನಾಯನ ದಿನಚಾರಿ ಅಂಚೆ ಇಪ್ಪನಾಗ ಎಂಜಿ ಹೋಟೆಲ್ ತಿಂಡಿ ತಿನ್ನೊಂದಿಪ್ಪನಾಗ ಅವ್ರಿ ಆಯನ ಪ್ರಾಯದಾನೆ ಹುಡುಗಿ ಹೋಟೆಲ್ ಬೆಲೆ ಅಂತೊಂದಿಪ್ಪಿ ಆಯ್ ಪಂಡ ಒಂಚೂರು ಬಡವೆ ಹೋಟೆಲ್ ಬೆಲೆ ಅಂತೊಂದಿಪ್ಪೆ ಆಯ್ಕೆ ತೂನಾಗ ಆಯ್ನ ಡ್ರೆಸ್ ಪೂರ ತೂನಾಗ ಇಂಬ್ಯಾಗ ಒಂದು ಹಾಪುಂಡು ಆಯ್ ಒಂಚೂರು ಬಡವೆ ಅತ್ತ ಅಂಚೆ ಪೂರ ಒಂಚೂರು ಕೀಳಾರಿ ಮೇಡ್ ತುಪ್ಪೆ ಆಯ್ಗೆ ಒಂಜಿ ಐಡಿಯಾ ಒಪ್ಪುಂಡು ಆಯ್ಗೆ ಸ್ಟೂಡೆಂಟ್ಗೆ ದಾದ ಪಂಡ ಆಯ್ನವ್ರ ಟೆಸ್ಟ್ ಮಲ್ಪಡ ದಡ್ಡೆನ ಬುದ್ಧಿವಂತೇನ ದಡ್ಡೆನ ಇಲ್ಲ ಒಂಚೂರು ದಡ್ಡಿ ಅಂತ ಹೋಜಿನ ಚುಚೂರು ಚುಚೂರು ಇಲ್ಲ ದಡ್ಡಿ ದಾಯಿ ಬಂಡ ದಡ್ಡೆನ ಐಕ್ ಹೆಡ್ಡೆನ ಬಂಡೆ ಪಂಡ ಆಯಂಚೂರು ದಡ್ಡೆನ ಬುದ್ಧಿವಂತೇನ ಅಂದು ತೂವಡಾಯನ ಆಯ್ಗ ದುಡ್ಡುದ ಪುರ ಗೊತ್ತುಂಡ ಓ ಜಾಸ್ತಿ ಹೆಚ್ಚ ದುಡ್ಡು ಓ ನೋಟು ಕಡಿಮೆ ಓ ಹೆಚ್ಚ ದುಡ್ಡು ತಗೊಂಡ ಗೊತ್ತುಂಡ ಕರೆಕ್ಟ್ ಟೆಸ್ಟ್ ಮಲ್ಪಗಂದ್ ಆಯ್ ಬಂಡ ಟಿಪ್ಸ್ ದ ಲೆಕ್ಕ 500 ರೂಪಾಯಿ ಅಲ್ಲ 200 ರೂಪಾಯಿ 500 ರೂಪಾಯಿ ಒಂದ್ ಸೈಡ್ 200 ರೂಪಾಯಿ ಒಂಜಿ ನೋಟ್ ಒಂದ್ ಸೈಡ್ ದೀಪಿ ಆಯ್ ಪನ್ಪೆ ದೀದ್ ಒಂದು ನೋಟುಡು ಮಲ್ಲವು ಎಲ್ಲಿ ಅವು ನಿಕ್ಕು ಬೋರ್ಡು ನೆಟ್ ಅವೇನು ದೇತವನು ನಂಜೆ ಟಿಪ್ಸ್ ಲೆಕ್ಕ ನೀ ಕೊರ್ಪುನು ಅನ್ಪೆ ಆಯ್ದಾದ ಅಲ್ಪೆ 200 ರೂಪಾಯಿ ದೇತೊಂದಿ ಅಪ್ಪ ಗಿಂಬಿ ಶ್ರೀಮಂತರ್ನ ಹುಡುಗಿ ಸ್ಟೂಡೆಂಟ್ ಏನು ಅಲ್ಪೆ ಗೊತ್ತುಂಡ ನಿಮ್ಗೆ ದಾಲ ಗೊತ್ತುಜಿ ದಡ್ಡೆ 500 ರೂಪಾಯಿ ದೇತೊಂಜತ್ತ 200 ಗೆತ್ತೊಂಡೆನೆ ಆಯ್ಗ ಒಂಚೂರು ಒಂದು ಆಪುಂಡು ಆಯ್ ಗೊತ್ತುಜಿ ಆಯ್ ಬಜ್ಜಿ ದಡ್ಡೆ ಆಯ್ ಗೊತ್ತುಜಿ ನೋಟುಡು ಹೆಚ್ಚ ಒಂದು ಪಂಡ ಬೆಲೆ ವೈಕ್ ಜಾಸ್ತಿ 500 ರೂಪಾಯಿಗೆ ಜಾಸ್ತಿ 200 ರೂಪಾಯಿಗೆ ಜಾಸ್ತಿ ಆಗ ಬೆಲೆ ಗೊತ್ತುಜಿ ನೋಟುದ ಅಂದ್ ಎನ್ನು ಬೇ ಅಂಚನೆ ನೆಕ್ಸ್ಟ್ ದಿನ ಅಲ್ಲ ಹೋಟೆಲ್ಗೆ ಬತ್ತನ ಲೆಕ್ಕನ್ನೇ ತಿಂಡಿ ಪೂರ ತಿಂದು ಆಯ್ನ ಫ್ರೆಂಡ್ಸ್ನಾಗ್ಲೇನು ಪೂರ ಲೆತ್ತವರೊಂದಿಪ್ಪೆ ಅಂಚನೆ ಟಿಪ್ಸ್ ಕೊಡ್ಪು ನಿಂಬೆ 500 ರೂಪಾಯಿ 200 ರೂಪಾಯಿದಲ್ಲಿ ನೋಟ ಆಯ್ನ ಕೈತಾಲ್ದಿದ್ದು ನಿಕ್ಕೋ ಬೋರ್ಡು ಅವು ದೇತೋ ನೊಂದು ಏಪತ್ತು ಉಂಡಲ್ಲ ದೇತೋನ್ನೆ 200 ದೇತೋನ್ 500 ರೂಪಾಯಿ ಒಂಜಿ ದಿನ ಅಲ್ಲ ದೇತೊಂಜಿ ಅಂಚನೆ ವರ್ಷ ಬೋಪುಂಡು ವರ್ಷ ಬೋಂಡಲ್ಲ ಆಯ್ನ ದೇತೊನ್ನು 200 ರೂಪಾಯಿ ದೇತೊನ್ನು ತಮಾಷೆ ಮಲ್ತೊಂದಿತ್ತೇರು ಇಂಬೆ ಸ್ಟೂಡೆಂಟ್ ಆಗ್ಲ ಫ್ರೆಂಡ್ಸ್ನಾಗ ಪೂರ ಹೋಟೆಲ್ ಲೆತ್ತ ಬರೋಂದಿತ್ತೆ
ಲೆತ ಬತ್ತ ಆಗ ಐನೋದು ಇರ್ನೋದು ಕೊಡ್ದು ಐಟ ಇರ್ನೋದು ತೊನ್ನತ್ತ ಮುಗುಲ್ ಪೂರ ಆಗ ಪಾಪ ತಮಾಷೆ ಮಲ್ಪುನು ಆಯ್ನ ಫ್ರೆಂಡ್ಸ್ ನಗುಲ್ ಪೂರ ಆಯ್ ದಡ್ಡೆ ದಡ್ಡೆ ಅಂದ್ ಅಂಚಾನೆ ತಮಾಷೆ ಮಲ್ತೊಂದಿಪ್ಪೇರೆ ಅಂಚಾನೆ ವರ್ಷ ಅನ್ನಗ ವರ್ಷ ಕರಿಂಡ ಅಂಚಾನೆ ಅದ್ ಐವೆ ಮ್ಯಾನೇಜರ್ ತೂದು ಪನ್ಪೆರಡ ಇದಾದ ಮರ ನಿಕ್ಕಾಗಲ್ ತಮಾಷೆ ಮಲ್ತೊಂದುಲ್ಲೇರು ಕೀಲಾರಿ ಮೆನಿ ನಾನು ಕೀಲಾದು ತೂವೊಂದುಲ್ಲೇರು ಇರ್ನುದೆ ದೆತ್ತೊನ್ ಮತ್ತ ಐನೂದು ದಾಯಿ ದೆತ್ತೊಂಜೆವರಲ್ಲ ಅಂದ್ ಅಪ್ಪಗ ಆಯ್ನ ಉತ್ತರ ತೂಲೆ ಆಯ್ ಪನ್ಪೆ ಎಂಕ್ ದುಡ್ಡುದ ಬೆಲೆ ಗೊತ್ತುಂಡು ಇರ್ನುದು ಮಲ್ಲ ನಾನು ಐನೂದು ಮಲ್ಲ ನಂಗೆ ಗೊತ್ತುಂಡು ಯಾನು ದಾಯ 200 ರೂಪಾಯಿ ಗೆತೊಂಡೆ ಪಂಡ ಯಾನು 500 ಮೆನಿ ಗೆತೊಂದಿಪ್ಪೆಂಡ ಆಯ್ಗ ಆನೆ ಗೊತ್ತಾಪುಂಡು ಯಾನು ದಡ್ಡೆ ಹತ್ತು ಯಾನು ಬುದ್ಧಿವಂತೆ 200 ಬುಡ್ದು 500 ಗೆತೊಂಡೆ ಅಂದ ಆಯ್ ಗೊತ್ತಾಪುಂಡು ಆನಿಗೆ ಲಾಸ್ಟ್ ಆಪುಂಡವು ಆಯ್ ಬೊಕ್ಕೆ ಕಂಚೆ ದುಡ್ಡು ಕೊರ್ಪೇದು ಜೇಪಲ್ಲ ಎಂಕ್ ಬುದ್ಧಿವಂತೆ ಯಾನು ಬುದ್ಧಿವಂತೆ ಅಂದ್ ಪಂಡದು ಆಯ್ ಬೊಕ್ಕ ಗೆತೋನ್ ಕೊರ್ಪೇದು ಎಂಕ್ 500 ರೂಪಾಯಿ ಯಾನು 200 ಗೆತೊನ್ನೆ ಆಯ್ಕೆ ಎಂಕ್ ಒಂಜಿ ವರ್ಷ ಕರಿಂಡ ಇದಾನೆಟ ಎಂಕ್ 200 ರೂಪಾಯಿ ಕೊರೊಂದಿತ್ತೆ ಗೆತೊಂದಿತ್ತೆ ಆಯ್ನ ದುಡ್ಡು ಎಂಕ್ ಸಾಧಾರಣ ಒಂಜಿ 30,000 ಜಾಸ್ತಿ ದುಡ್ಡು ಬರ್ತನ ಆಯ್ನ ಕೈಡ್ದ ಎಂಕ್ ಐಟಿ ಯಾನ್ ಎಂಕ್ ಬೋಡಪ್ಪನ ಪುಸ್ತಕ ದೆತೊಂಡೆ ಕಾಲೇಜಿದ ಫೀಸ್ ಕಟ್ಟದ ಯಾನ್ ಕಲ್ತೆ ಆತು ಪೂರ ಏನ್ ಕಲ್ತೆ ಕಾಲೇಜಿದ ಫೀಸ್ ಕಟ್ಟಿ ಪುಸ್ತಕ ದೆತೊಂಡೆ ಎಂಕ್ ಬೋಡಿತ್ತನ ಪೂರ ಆಯ್ನ ದುಡ್ಡು ಆನಿ ಪೂರ ಕಲ್ತನ ಅವೇ ಯಾನು ಫಸ್ಟ್ ದಾನಿ 500 ರೂಪಾಯಿ ಗೆತೊನ್ ಬೆಂಡ ಆಯ್ ಬೊಕ್ಕೆ ಎಂಕ್ ದುಡ್ಡೇ ಕೊರ್ಪೆದ್ ಯಾನ್ ಬುದ್ಧಿವಂತೆ ಅಂದ್ ಮನಿ ಪಂದೆ ಕುಲ್ಲೆದ್ದೆ ಇತ್ತೆ ತೂಲೆ ನೆಟ್ ಆಯ್ ಪನ್ಪೆ ಅಪ್ಪಗ ಇತ್ತೆ ತೂಲೆ ಏರು ದಡ್ಡೆ ಆಯೆ ದಡ್ಡೆನ ಯಾನ್ ದಡ್ಡೆನ ಆ ಮ್ಯಾನೇಜರ್ಗೆ ಪನ್ಪೆ ತೂಲೆ ಮ್ಯಾನೇಜರ್ ಆಯೆ ದಡ್ಡೆನ ಯಾನ್ ದಡ್ಡೆನ ಏರು ದಡ್ಡೆ ಪನ್ಲೆ ಅಂದ್ ಅವಾಗ ಮ್ಯಾನೇಜರ್ಗಳ ಗೊತ್ತಾಪುಂಡು ಅಂದು ವಿಷಯ ಅಂದ್ ಈ ಸುರುತಾನಿ 500 ರೂಪಾಯಿ ಗೆತೊನ್ ಬಂಡ ನಿಕ್ 500 ರೂಪಾಯಿ ಮಾತ್ರ ಆಯ್ನ ಕೈಡ್ ತಿಕ್ಕೇದುಂಡು ಉನ್ನಿತ ವರ್ಷ ಕರಿಂಡು ಇತ್ತೆಲ್ ನಿಕ್ ಈತು ದುಡ್ಡು ಆಯ್ನ ಕೈಡ್ ಬತ್ತಂಡು ಈ ಕಲ್ತ ನಿಕ್ ಬಡಿಪನ ಪುಸ್ತಕ ತೆತೊಂಡ ನೆಟ್ಟು ತೂಲೆ ಏರು ದಡ್ಡೆ ಏರು ಹೆಡ್ಡೆ ಶ್ರೀಮಂತ ಹೆಡ್ಡೆನ ಬಡವೆ ಹೆಡ್ಡೆನ ಏರು ಹೆಡ್ಡೆ ನೆಟ್ಟು ಆಯನೆ ಹೆಡ್ಡೆ ಕೀಲಾದ್ ತಮಾಷೆ ಮಲ್ತೊಂದು ಪುರೆತ್ತರ ವೈಕುಲ ಕ್ಯಾರ್ ಮಲ್ಪಂದೆ ಆಯ್ನ ಬೇಲೆ ಮಲ್ತೊಂದಿತ್ತೆ ಹೋಟೆಲ್ ಬೇಲೆ ಮಲ್ತೊಂದಿತ್ತೆ ಬೇಲೆ ದಡ್ಡೆಟ್ಟಿ ಸಂಪಾದನೆ ಎಲ್ಲ ಒಂದಿತ್ತು ನಿಂಬೆ ಒಂಜಿ 200 ರೂಪಾಯಿ ಎಲ್ಲ ತಿಕ್ಕೊಂಡಿತ್ತು ಒಟ್ಟು ಟೋಟಲ್ ಆಗಿ ಒಂಜಿ 30,000 ಚಿಲ್ಡ್ರೆ ಆಯ್ನ ಕಡ್ದು ನಿಂಬೆಗೆ ಬತ್ತುಂಡು ದುಡ್ಡು ನಿಂಬೆ ಒಂಜಿ ಎಡ್ಡೆ ರೀತಿ ಕಲ್ತೆ ಬೋಡಿತ್ನ ಪುಸ್ತಕ ತೆತ್ತೊಂಡೆ ಇತ್ತೆ ತೂಲೆ ಏರು ಹೆಡ್ಡೆ ಶ್ರೀಮಂತ ಹೆಡ್ಡೆನ ಬಡವೆ ಹೆಡ್ಡೆನ ಆಯ್ ನಾಟಕ ಮಲ್ತನೆ ಏರು ಬೇಲೆದಾಯ್ ಆಯ್ ಗೊತ್ತೇ ಇಜ್ಜಿ ಆಯ್ ಪೂರ ಕಲ್ತೆ ಎಡ್ಡೆಡು ಚೂರು ಎಂಚ ಎತ್ತನ ಸ್ಟೋರಿ ಅಂದ್ ಏನು ಗೊತ್ತುಂಡೆ ನೆಟ್ ಒಂಜಿ ವಿಷಯ ಏನು ಗೊತ್ತುಂಡೆ ಎಂಕ್ ನೆನಪಾಂಡು ಒಂದು ಚೂರು ನೆಟ್ ನಂಗೆ ಲೈಫ್ ಸಂಬಂಧ ಏನು ಗೊತ್ತುಂಡೆ ಪರೊಂದಿಪ್ಪನಗಿರಿ ಅಂಗುಸ ಒಂದಿತ್ತೇರು ಪರೊಂದಿಲ್ಲೆ ಆಯಿ ಅಂದ ಅಕ್ಲನ ಜೋಕ್ಲೆ ಮದಿಮೆ ಅಕ್ಲ ಕಂಡನೆ ಅಲ್ಲ ಪರೊಂದಿತ್ತೇರು ತೂಲ ಎಂಕ್ಲೆ ಪಂತನಾಗ್ಲೆ ಗುಂಡತೆ ನಿಮ್ಮೇರು ಪರೊಂದಿಪ್ಪನ ಪಂತೇರೆ ನಿನ್ನ ಕಂಡನಿಯ ಪರ್ಪೆಲ್ಲೆ ಪಂದಿತ್ತೇರು ಎಂಕ್ ಆಯ್ತು ಕೊಂತ ಸಮಯ ನಕ್ಲೆ ಜೋಕ್ಲೆ ಮದಿಮೆ ಅರೇನ ಜೋಕ್ಲೆ ಮದಿಮೆ ಅಕ್ಲ ಜೋಕ್ಲ ಕಂಡ ಒಂದು ಮರ್ಮೇನೆಲ್ಲ ಪರಸರು ಮಲ್ತೇರು ತೂಲೆ ಟೈಮ್ ಎಂಕ್ ಬಂತೇರು ದಾದ ಬಂಡ ಆಯ್ ಪರ್ಪೆ ಅಂಚೆ ಅಂಚೆ ಆಯ್ ಅವಳು ತೋಡ್ ಬೂರ್ವೆ ರೋಡ್ ಬೂರ್ವೆ ಅಂಚೆ ಪೂರ ಪಂತೇರು ಅವೇ ಬಂತ ದಾಯ ಮದಿಮೆ ತಂದ್ ಬಂತೇರು ಮೊಳ್ಡಲ್ಲ ಅವೇ ಪಂತನಗಲ್ನ ಜೋಕ್ಲೆಗೆ ಮದಿಮೆ ಅಂಡ್ ಅಗ್ಲೆಲ್ಲ ಪೊಂಜೋಕ್ಲು ಅಗಲ್ನ ಸ್ಟೋರಿ ದಾದ ಪಂಡ ಇತ್ತೆ ಆನೆರ್ಲ ಪರ್ಪೇರು ದುಡ್ಡು ತುಜಿ ಕೈಟ್ ಇತ್ತೆ ಪನ್ಪೇರು ಅಂದ್ ಕೈಟ್ ದುಡ್ಡಿಜ್ಜಿ ಪರ್ಪೇರು ಎಂಕ್ಲು ಕೋರೋಡು ಐಕ್ಯ ಗೈಸ್ ನಮ್ಮ ಪನ್ನಗ ಚೂರು ನಮ್ಮ ಒರಿಯಂತದ್ದು ಏರ್ಲ ಎಂಚ ಇತ್ತನಲ್ಲ ನಮ್ಮ ಐಕ್ ಆಗ್ಲೇನ್ ಕೀಳಾದು ಪೂರ ತೂವರ ಬಲ್ಲಿ ಆಯ್ ಅಂಚಾಗೆ ಆಯ್ ಡ್ರಿಂಕ್ಸ್ ಆಯ್ ಪರ್ಪೆ ಅಂಚ ದಾಯ ಪಂಡ ಒರಿಯರ ನಸಿಬುಡು ಏನ್ ಆಪುಂಡು ಪನರ ಆಪುಜಿ ಇಡೆಗೆ ಎಂಡು ಮಲ್ತೊಂದುಲ್ಲ ಲೈಕ್ ಮಲ್ಪ್ಲಿ ಬುಕ್ಕರೆಗ್ಲ ಶೇರ್ ಮಲ್ಪ್ಲಿ ಬುಕ್ಕರೆಗ್ಲ ಹೆಲ್ಪ್ ಆಪುಂಡು ಕತೆ